ಪಿಂಕುನ ಸ್ಪಾನ್ಸರ್ ಬರ್ಡೇ ಗಿಫ್ಟ್ ಅಂತ ಇತ್ತಲೆ ಬಟ್ ಅಡ್ವಾನ್ಸ್ ಅದು ಕೊರಿಯಲ್ ನನ್ನ ಸುರು EMI ಝೂಮ್ ಟೆಸ್ಟ್ ಒಂದುಂಟು ಅವು ದೂರ ಉಂಟು ಬಿಲ್ಡಿಂಗ್ 4x 7x ವಿಡಿಯೋಡು ಮ್ಯಾಕ್ಸಿಮಮ್ 12x ಮಾತ್ರ ಆಗ್ತದೆ ಬಟ್ ಇಡೆ ಬೈದ ಪಂತಿಲ ಕಂತಿನ ದಾಲ ಇದ್ದು ಖಾಲಿ ನಮ್ಮ ಮಂಡೆ ಕುಟ್ಟಿ ಮಾಡೋದೊಂದು ತಲೆಗೆ गरम ले लो मैडम हैदराबाद सब्जी मसाला मैडम आलू बनाओ गोभी बनाओ प्याज बनाओ पनीर बनाओ मशरूम बनाओ बेबी कॉर्न बनाओ ड्रैगन फ्रूट ऑर्गेनिक का तो ಕೇಳಿ ಇನ್ನೊಂದು ಎಲ್ಲಿ ಸೊ ಹಾಯ್ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ಬ್ಲಾಗ್ಸ್ ಕೂಡ ಮಸ್ತ್ ಟೈಮ್ ಇದ್ದು ಬೊಕ್ಕ ಬ್ಲಾಗ್ ಅದೇ ನನ್ನ ಮೊಬೈಲ್ ಸರಿ ಇತ್ತು ಫೈನಲಿ ಮೊಬೈಲ್ ಬತ್ತಂಡು ಮಣಿ ಬಿಗ್ ಬಿಲಿಯನ್ ಡೇಸ್ಗೆ ಮೊಬೈಲ್ ಆರ್ಡರ್ ಮಾಡ್ತೆ ಸ್ಯಾಮ್ಸಂಗ್ S21 FE ಪಿಂಕುನ ಸ್ಪಾನ್ಸರ್ ಬರ್ಡೇ ಗಿಫ್ಟ್ ಅಂತ ಇತ್ತು ಬಟ್ ಅಡ್ವಾನ್ಸ್ ಅದು ಕೊರಿಯಲ್ ಅದು ನನ್ನ ಸುರು EMI ಬಕ್ಕ ನಮ್ಮ ಕ್ಯಾಶ್ ಇಡ್ ಬೋಪಿನ ಆತು ಬಜೆಟ್ ಆತಿಜ್ಜಿ ಸೊ ಇದು EMI ಮೊಬೈಲ್ ಬೈದಿದೆ ಅಂಚನೆ ನನ್ನ ಬ್ಲಾಗ್ ಮತ್ತೊಂದಿಲ್ಲ ಬೊಕ್ಕದ ಪಂಡ ಲಾಸ್ಟ್ ವೀಕ್ ಶ್ರೀಯನ ಬರ್ಡೇಲಿ ಇರ್ತಾನೆ ಆಯ್ತಾ ವಿಡಿಯೋ ಮಾಡ್ತದೆ ಬಟ್ ದಾದಾತನ ಪಂಡ ಎಡಿಟ್ ಮಾಡ್ತಾರ ಒಂದಿಜ್ಜಿ ಕೆಲವು ವಿಡಿಯೋಡು ವಾಯ್ಸ್ ಎಲ್ಲ ಬೈಜ್ಜಿ ಅಂಚದು ಭಾರಿ ಬಂಗ ಉಂಟು ಬಟ್ ತೂಕ ಆಂಡ ಇನ್ನೇನು ಬಿಟ್ಪೆ ಜನ ಆ ವಿಡಿಯೋನ ಫಸ್ಟ್ ಬಿಟ್ಪೆ ಬೊಕ್ಕ ಏರ್ ಮಾತ ಚಾನಲ್ ಹೊಸದು ಹತ್ತು ಒಂದುಲ್ಲರು ಸಬ್ಸ್ಕ್ರೈಬ್ ಆಪಿನಾಂಡ ಸಬ್ಸ್ಕ್ರೈಬ್ ಆವಲಿ ಇದನ್ನ ನನ್ನವರ ನೆಕ್ಸ್ಟ್ ಟೈಮ್ ಆವಲಿ ನಾಳೆ ತೊಂದರೆ ಹೆಚ್ಚಿ ಅಂಚೆ ಇತ್ತೆ ಬೋದು ಅಂಚೆ ಎಲ್ಲೆಲ್ಲ ಆವಲಿಗೆ guys nikla jokla kiyali nikla jokla avali mallakla avali nikla rajat inda comment inda faadlavi comment yetadina rajan yank gottiji amarge yank ennaga start panda start adu onwara mugin october ennaga start okkai 24 endu ನಾನು ಕೋಡದ ಹೋಮ್ವರ್ಕ್ ಇಜ್ಜಿ ಮಂತದಿಜಿ ಇತ್ತೆ ನಮ್ಮ ಪೋಂದು ದೂರ ಬಂದ ಜ್ಯೋತಿ ಸೈಕಲ್ಸ್ ಪಂಡ ಶ್ರೀಯಕ್ ಮಾಡಿ ಬರ್ಡೇ ಗಿಫ್ಟ್ ಆನ್ಲೈನ್ ಸೈಕಲ್ ಆರ್ಡರ್ ಮಾಡ್ತಿದ್ದೆ ಅವು ಫುಲ್ ಡ್ಯಾಮೇಜ್ ಇತ್ತು ಬೊಕ್ಕ ಇತ್ತೆ ರಿಟರ್ನ್ ಪೋಂಡವು ಒಬ್ಬ ಶ್ರೀಯನ ಮಮ್ಮಿಗೆ ಪಂಡ ಪೆಟ್ಟೆ ಮಾರ ಅದು ಸೈಕಲ್ದ ಬಗ್ಗೆ ಬಂದಿದ್ದೆ ಸೈಕಲ್ ದ ಪಂಡ ರಿಟರ್ನ್ ಪೋತುಂಡು ಅಂಚದಿತ್ತೆ ಕೋಡೆ ಪೋತು ಸೈಕಲ್ ಬುಕ್ ಮಂತ್ ಬೈದ ಇತ್ತೆ ನನ್ನ ಡೆಲಿವರಿ ದೇತಾನು ಕೋಡೆ ಬಂದು 2 ವೀಲರ್ ಬೋತೀನಿ ಅವು ದೇತಂದ್ರೆ ಆಯ್ಜಿ ಪತಂಬರ್ರೆ ಕುದ್ರುಳಿ ಮತ್ತೆ ರೌಂಡ್ ಬೋದಿತ್ತ ಸೊ ಇತ್ತೊಂಜಿ ಫಸ್ಟ್ ಪೋತ್ ಸೈಕಲ್ ಪತಂಬರ್ಕ ಶಾರ್ಟ್ಸ್ ಬುಟ್ಟ ಜಸ್ಟ್ ಲೇಪುರೆ ಇಲ್ಲ ಕುದ್ರುಳಿ ಮಾತ ಬಲೆ ಮಂಗಳೂರು ದಸರಾ ಹ್ಯಾಪಿ ದಸರಾ ಮತ್ತೆ ಸೈಕಲ್ ಪತಂಬರ್ಕ ಬೊಕ್ಕ ಬಯ್ಯನಗ ಮ್ಯಾಂಗ್ಳೂರು ಆಕ್ವಾ ಫೆಸ್ಟ್ ದಾದ ನಾವೊಂದುಂಡು ಸ್ಟಾರ್ಟ್ ಆದ ಆಕ್ಚುಲಿ ಮಸ್ತ್ ನಾತ ಸ್ಟಾರ್ಟ್ ಆದ ಮಸ್ತ್ ಟೈಮ್ ಹೋದಿಕ್ ಪರ್ ಬಟ್ ಎಂಕುಲ್ ಹೋದಿಜಾ ಇಂಕ್ಲ ಕೊಂಚ ಕೋಡುಂದು ತೂಕ ಸೊ ಬಯ್ಯನಗ ಎಂಚ ಆಪುಂಡು ದಾದ ಅಂತ ಗೊತ್ತು ಇಲ್ಲಡುಂತೆ ಬೇಲೆಲ್ಲ ಒಂದುಂಡು ಕೋಡೆ ಕುದ್ರೋಳಿಡೊಂತೆ ಜನ ಕಮ್ಮಿ ಇದ್ದೇರ ಅಂಚಾದು ಒಂಚೂರು ವಿಡಿಯೋ ಪೂರ ಮಂತ್ನಾಗ್ಲೆ ಗೆದ್ದಿತ್ತು ಬಟ್ ಇನ್ನಿನ ನಾವು ಜನ ರಶ್ ಸಂಡೆ ಆತೆ ಜೋಕ್ಲೆಗ್ಲ ರಜೆ ಪೂರ ನನ್ನ ಇದಕ್ಕೆ ಇರುತ್ತೇವೆ ಸೊ ತೂಕ ಆಡೆಗ್ಲ ಕೋಡು ಒಂದು ಬಯ್ಯನ ಆಟ ಫೋನ್ ಒಂದು ಇಚ್ರ ಸೊ ಕೊಟ್ಟಾರ ಚೌಕಿ ರೀಚ್ ಒಂದು ಬತ್ತ ಇನ್ನತ್ತ ಹಂಸ ಇನ್ನು ನಮ್ಮತ್ತೆ ಪಂಪ್ ಹೌಸ್ ಅಲ್ಪಲ್ಲ ಬಜ್ಜಿ ಬ್ಯಾಡ್ ಆತಲ್ಲ ಶ್ರೀಯ ಕೊಂಚ ರೆಡ್ ಪೆಟ್ಟು ಉಂಡು ಸಿಂಕ್ ಬದ ಇಟ್ಕೊಳ್ತಾರೆ ಮಾತ್ರ ಶ್ರೀಯನಿಗೆ ಏನು ಮಾರು ಬಟ್ ಅಲ್ಲಿ ಮಸ್ತ್ ಪೋಕ್ರೆ ಆತಲ್ಲಿ ರಜೆಟ್ ಹೆಂಚಿನ ಪಾತ್ರಗಳು ಅಲೆಗೆ ಗೊತ್ತಾಗ್ತದೆ ಪಂಡ ಬೆಚ್ಚಾಪುಡು ಇತ್ತ ಬಂದ ಡೇಟ್ ಪಿರೋಡ್ ಬಂದಿದೆ ಸೊ ಇತ್ತ ನಮ್ಮ ಕೊಟ್ಟಾರ ಚೌಕಿ ಈ ಸತಿ ದಾರ್ನ ಒಂಜಿ ಬರ್ಸಕ್ ಬೊಲ್ಲ ಬೈಜಿ ಈ ಜನ ಮೂಲು ಕೇಪಲ ತೋಲಿ ಫುಲ್ ಬೊಲ್ಲ ಬರ್ಪುನ ಬರ್ಸ ಹೋಲ್ ಬೈದು ಬೊಲ್ಲ ಬರ್ರೆ పోయి ಲೈಟಿಂಗ್ ಮಾತ ಮುಲ್ಪಟ್ಟು ಸ್ಟಾರ್ಟ್ ಉಂಟು ಈ ಸರ್ತಿ 16 ಕಿಲೋಮೀಟರ್ ಲೈಟಿಂಗ್ ಅನ್ನು ಸುದ್ದಿ
ಬಟ್ ಗೊತ್ತಿದೆ ತೋಡು ಬಯ್ಯ ಬಂಜಿ ಬಯ್ಯಗೆ ತೂಕ ಹೆಚ್ಚ ಲೈಟಿಂಗ್ ಉಂಡು ದಾದ ಹೆಚ್ಚಿನದು ಕೊಟ್ಟಾರ ಚೌಕಿ ಅದು ಕೊಟ್ಟಾರ ನಮ್ಮ ಜ್ಯೋತಿ ಸೈಕಲ್ ಲತ್ತ ಜ್ಯೋತಿ ಸೈಕಲ್ಸ್ ಅದ ಜ್ಯೋತಿ ಜ್ಯೋತಿ ಸೈಕಲ್ಸ್ ಯಬ್ಬ ದೇವರೇ ಒಲೆ ಪೈ ಭತ್ತ ನಮ್ಮ ಜ್ಯೋತಿ ಸೈಕಲ್ ಕೊಟ್ಟಾರಾಡು ಆಮೇಲೆ ಪುನಃ ಝೀರೋ ಗ್ರಾವಿಟಿ ಪೈ ಒಲೆ ಸೈಕಲ್ ಗೊತ್ತ ಮತ್ತೆ ಶ್ರೀಯನ್ನ ಪೈ ಬಿಲ್ಲು ಬೋಡೆ ಅಲ್ಲ ಪೈನಮ್ಮ ಇದಾಗುತ್ತೆ ಬುಡೋನೆ ಬರ್ಪಾನೆ ಬುಡೋನೆ ಬರ್ಪಾನ ಸೀಟ್ ಫೋಲ್ಡ್ ಮಾಡ್ಕೊಡೆ ಅದೇ ಥ್ಯಾಂಕ್ಸ್ ಬೈ ಶ್ರೀಯನ ಸೈಕಲ್ ಲೋಡ್ ಅಂಡೆ ಪಿರವಡು ಅಂದ ಅಲ್ಲ പോയി അപ്പൊ ഗേർ ഇട്ലാക്ക ಸೊ ಬ್ಲಾಗ್ ಮಸ್ತ್ ಜನಕ್ಕೆ ಏನೊಂದಿತ್ತೇರು ದಾನೆ ಬ್ಲಾಗ್ ಬರ್ಪುಜಿ ಎನ್ನ ಮಸ್ತ್ ಹೆಂಗ್ ಗೊತ್ತು ಮೊಬೈಲ್ ಪಂಡ ವಿಡಿಯೋ ಮಲ್ಪನಾಗ ಆಡಿಯೋ ಕ್ಯಾಪ್ಚರ್ ಆಪುಜಿ ಅವು ಎಡಿಟ್ ಮಲ್ಪರ್ ಬಂದಾಗ ಮೊಬೈಲ್ ಫುಲ್ ರೀಸ್ಟಾರ್ಟ್ ಆಗೊಂದಿತ್ತಲೆ ಫೈನಲಿ ಥ್ಯಾಂಕ್ ಯು ಪಿಂಕಿ ಎನ್ನ ಐಡಿಯಾ ಇತ್ತು ಮೊಬೈಲ್ ತೆಪ್ಪನ ಬಟ್ ದಾದ ಮಾಡ್ಬಿಟ್ಟು ಮಾತಕ್ಕೆ ಏನು ದಾನೆ ಬ್ಲಾಗ್ ಇಜ್ಜಿ ಪಣ ಎಲ್ಲ ಕಮೆಂಟೆಡ್ ಕೇಳಿದಾರೆ ಆತ್ ಮಲ್ಲ ಅಂತಲ್ಲ ಮಲ್ಲ ಇದ್ದಿಜ್ಜಿ ಪ್ಲಾನ್ ಮಾಡಿದಿತ್ತಲ್ಲ ಡಿಸೆಂಬರ್ ಇತ್ತಲ್ಲ ಬಟ್ ಬರ್ಡೇದ ಅಡ್ವಾನ್ಸ್ ಗಿಫ್ಟ್ ಬರ್ತದೆ ನಮ್ಮ ಪೋಯಿ ನೋಶಿಯನ ಸೈಕಲ್ ಇಡಬಲ್ಲ ದೇಪಾರ guys, think about the guys. Think about the guys. ಅಲ್ಲ ಶ್ರೀಯನ ಸೈಕಲ್ ಅನ್ಬಾಕ್ಸಿಂಗ್ ಹೆಚ್ಚಿನದೆ ಪತ್ತದೆ ಬ್ರೇಕ್ ಉಂಟು ಬೇ ಮೊಲೆಗೆ ಬ್ರೇಕ್ ಬತ್ತಾರೆ ಸೈಕಲ್ ಕುಲ್ಲು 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 ಬ್ರೇಕ್ ಬರ್ತದೆ ಬ್ರೇಕ್ ಬತ್ತೆ ಅಲ್ಲ ಪೋಯಿನಿ ತೆಂಕಿ ಕುಲ್ಲ ಕುಲ್ ದಾಲ ದಾಲ ಕುಲ್ ಕುಲ್ ಬ್ರೇಕ್ ಬರ್ತದೆ ಅಬ್ಬಾ ನನ್ನ ಕಣ್ಣು ವಿಂಕಲ್ ಪೈ ತೆತ್ತುಕೋಣ ಬ್ರೇಕ್ ಬತ್ತ ಪೋ ಎಲ್ಲಿ ಬಾಲೆ ಕೊಲ್ದಿ ಸೈಕಲ್ ಪೈ ಮಲ್ಲಜಿ ಪೈ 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 కొనాయాలి పెట్ల తోముకొచ్చింది డౌండు ಬ್ರೇಕ್ ಬತ್ತೆ ಬ್ರೇಕ್ ಬತ್ತೆ ಬ್ರೇಕ್ ಬತ್ತನ ಪೂಪುಜಿ ಅಬ್ಬಾ ದೇವರ ಅಲ್ಲ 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 ಅಲ್ಲ
ಹೇಗೆ ಬರ್ತೆ ಆಡೋದು ಸೈಕಲ್ ಫೈನಲಿ ಬರ್ತದೆ. జై శ్రీరామ్. ಸೈಕಲ್ ಬತ್ತಾನೆ ಇದು ದುಂಬು ಲಾಸ್ಟ್ ಇಯರ್ದ ಈತ ಆತಂಡು ಆಯ್ತಾ ಕೆದ್ದಂಡೆ ಹಾಕಿಲಕ್ಕ ಆತಂಡು ನಮ್ಮ ಕ್ಯಾಮರಾದ ಝೂಮ್ ಟೆಸ್ಟ್ ಮಲ್ಪ ಕೊಂಚ ಲೈಟೆಡ್ ತೂಕ ಎಂಚ ಝೂಮ್ ಉಂಡು ದಾದಂದು ಗೊತ್ತುಜಿ ಝೂಮ್ ಎಂಚ ಆಪುಂಡು ತೂಕ 1x ಬೊಚ್ಚಿ ಎದುರು ಬೈ ಝೂಮ್ ಟೆಸ್ಟ್ ಅವೊಂದುಂಡು ಅವು ಮಸ್ತ್ ದೂರ ಉಂಡು ಬಿಲ್ಡಿಂಗ್ 4x 7x ವಿಡಿಯೋಡು ಮ್ಯಾಕ್ಸಿಮಮ್ 12x ಮಾತ್ರ ಆಪಿನಿ ಬಟ್ ಆ ಬಿಲ್ಡಿಂಗ್ ಮಸ್ತ್ ದೂರ ಉಂಡು ಎಡ್ಡೆ ಕ್ಲಾರಿಟಿ ಇಡ್ ಬರೋದು ಅದ ಅಡ್ಡೆ ಉಂಡು ಓಕೆ ಇಂದು 12x ವಿಡಿಯೋಡು ಓಕೆ ಎಡ್ಡೆ ಬೈದನ್ ತಾರೆಡ್ ಏತ್ ಬೊಂಡಲ್ಲ ಲೆಕ್ಕ ಅಲ್ಪೊಳ್ಳೆಲ್ಲ ಅಲ್ಲ ಲೆಕ್ಕ ಅಲ್ಪ ಅಲ್ಲ 9x 12x ಓಕೆ ಐತೆ ಅವು ಕಮ್ಮಿದ ಮೊಬೈಲ್ದು ನ್ಯಾಷನಲ್ ಕನ್ಸ್ಯೂಮರ್ ಫೇರ್ಗೆ ಹೋಯ್ದ ಅಂಡರ್ ಇಂಚಿನ ಅಕ್ವೇರಿಯಂ ಉಂಟು ಟಿಕೆಟ್ ಫುಲ್ಲು ಬೇರೆ ಬಾಲೆಗ್ಲ ಶಾರ್ಕ್ ಇಜ್ಜಿನ ಟಿಕೆಟ್ ಕ್ಯಾನ್ಸಲ್ ಹೋಯ್ ಅದು ತೋಜಿ ಅಕ್ವೇರಿಯಂ ಇರ್ತಾರೆ ಅಂಡರ್ ವಾಟರ್ ಎಲ್ಲ ವೆಯ್ಲ್ ಅಡಿತಾರೆ ಮೀನೆ बरं बरं मोठंच मोठंच अहो मुकुट आपण कॅटफिश ಇಡೆ ಬೈದ ಪನ್ಪಿಲ ಕಂತಿನ ದಾಲ ಇಜ್ಜಿ ಖಾಲಿ ನಮ್ಮ ಅಕ್ವೇರಿಯಂನ ಮೇನ್ ಉಂಡು ಬೈ ತುಂಬು ಬೈ ತೂಕ ದಾದ ಉಂಡೊಂದು ಸಾಗರ ಉಂಡು ಅಲ್ಲ ಕೊಟ್ಟಾಯಿ ಬೆಂಕಿ ಕೊಟ್ಟಾಯಿ ಅಲ್ವಾ ಅಲ್ಲ ಮೂಲಂಜಿ ನಾಲ್ ಮಲ್ಲ ಮೀನುಂಟು बोलते मल्ल भी नहीं बोलो
ಈ ಸೀಸನ್ ಕೊಡ್ತೀರಾ ಅನ್ನೋದು one stop. Main washroom is the main washroom. ಅಲ್ಲ ಇನ್ನು ಮಂಡೆಗೆ ಬಿಟ್ಟು ಮಾಡೋದು ತಲೆಗೆ पैसा वसूल रद्द में ನಮ್ಮಂತಲ್ಲ ಉದಾರಿಸಿ ಎಕ್ಸ್ಪೆಕ್ಟೇಷನ್ ದಾದನದು ಇದು ಬರ್ತಿತ್ತ ಬಟ್ ಪನ್ಪಿಲ್ಲ ಗೆಜ್ಜಿ ಎಲ್ಲೇ ಮಟ್ಟದ ಟ್ಯಾಂಕಿ ಮಲ್ತದ್ದು ದಾದನ ಮಲ್ತಿದ್ದೇವೆ ಸೊ ತೂಕ ಎರಡಲ್ಲಿ ದಿಕ್ವೇರ್ ಹಾಕ್ಲನ ಎಂಚ ಉಂಡು ರೆಸ್ಪಾನ್ಸ್ ಮೇನ್ ಮುಗಿಂಡು ನನ್ನ ಹಿಂದೆ ಸಂತೆ ಆಮೇಲೆ ಇಮೇಜ್ बनडे चलेगा मैडम ट्राई करेगा जयपुर पापड़ बनडे आई आज पिकल्स लाइन बोलो मैडम बोलो what ಬೇಕು ಹಿಂಗೆ ಪಿಂಗು ಬೇಡ ತೂಕ ಮಸಾಲ ನೀರು ಹಾಕಿ ಮಿಕ್ಸ್ ಮಾಡಷ್ಟೇ आइए मैडम ये गरम ले लो मैडम हैदराबाद सब्जी मसाला मैडम आलू बनाओ गोभी बनाओ प्याज बनाओ पनीर बनाओ मशरूम बनाओ बेबी कॉर्न बनाओ खाली मसाला नहीं रहा मिक्स पर अष्टे सुपर टेस्टी हैदराबाद सब्जी मसाला तुला काय ठेवून तुला गोभी भी है बोलता गोभी फ्राई करो आलू फ्राई करो पनीर फ्राई करो मशरूम फ्राई करो बेबी कॉर्न फ्राई करो ये वेजिटेबल फ्राई कर सकते हैं नॉन वेज फ्राई कर सकते हैं चिकन फ्राई फिश फ्राई ₹100 ₹1 हैदराबाद स्पेशल क्रंची मसाला 100 for 1 200 for 3 बोले भाई दो बच्चे रहेगा डॉल्फिन क्या बता
ಪನ್ನ ದಾದ ಮತ್ತೆ ಉಂಟು ಪನ್ನ ತುಲೆ ಉಂಡಾಡ ಪಪ್ಪಾಲ ಇನ್ನು ಒಕ್ಕ ತುಲೆ ಎಲ್ಲ ಕೈ ಓ ಹುಚ್ಚು ಅಲ್ಲ ಹುಚ್ಚು ಅಲ್ಲ ಮ್ಯಾಮ್ ಅಲ್ಪ ಹುಚ್ಚು ಟೈಗರ್ ಓ ನೋಡಿ ದಾದ ಮತ್ತೆ ಇಲ್ಲ ಮ್ಯಾಮ್ zebra ಬೇರೆ ಒಂದು ಮಂದ ಸಮಾಜ ಮಂಗಲ ಕೊಂಡು ಬೇರ್ದಾಗಿ ಬರಿದ್ದೇನೆ ಮಾರ ಬೇರೆ ನಾಲಿ ಒಂದು ಉದ್ದ ಇದ್ರ ಬೇರೆ ಮಂಗಲ ಕೊಂಡು ನಿಕ್ಕಿತ್ತ ಮಂದ ಸಮಾಜ ಅಂತ ಗೊತ್ತಿದ್ದು ತೂಕ ಅಲ್ಲಯ್ಯ ಪಪ್ಪ ಹೌದಾದೆ ಅವು ಲಯನ್ ಅದಿಲ್ಲ ಲಯನ್ ಅವು ಒಂದು ಅನಿಮಲ್ ಅನಿಮಲ್ ಗೊತ್ತಿದೆ ಅಂತ ಇದು ಕುದುರೆ ಇದ್ದಪ್ಪ ಒಂದು ಅನಿಮಲ್ ದಾದಾನು ಗೊತ್ತಿಜ್ಜಿ ಮೂಸ್ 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 ಮೂಸ್ಗೆ ತುಲೆ ಹಿಪ್ಪೋಪೊಟಮಸ್ ವೈಟ್ ಟೈಗರ್ ಹಿಪ್ಪೋ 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 ಇನ್ನು ಬೈತೀನಿ ಬಲವೇ ಇದ್ದಾನೆ ಹಾಂ ಪಪ್ಪ ಹೌದಾದೆ ಓ ವೈಟ್ ಟೈಗರ್ ಬೊಕ್ಕ ಹೌದಾದೆ ಇದು ವೈಟ್ ಟೈಗರ್ ಬೆಂಗಾಲ್ ಟೈಗರ್ ಅಂತಾರೆ ಇದು ಹಾಂ ವೈಟ್ ಟೈಗರ್ ಎಲಿಫೆಂಟ್ ಒಂದು ಅಮ್ಮ ಎಲಿಫೆಂಟ್ ಆಫ್ರಿಕನ್ ಎಲಿಫೆಂಟ್ ಆಫ್ರಿಕನ್ ಎಲಿಫೆಂಟ್ ಒಂದು ಅಮ್ಮ ಎಲಿಫೆಂಟ್ ಬಾಲ್ ಎಲಿಫೆಂಟ್ ಪಪ್ಪ ಎಲಿಫೆಂಟ್ ಓಕೆ ಬೊಕ್ಕ ನೆಕ್ಸ್ಟ್ ತುಲೆ ಆಪರೇಷನ್ ಆಗ್ತದೆ ತುಲಾಗೆ ತುಲೆ ಓ ತುಲೆ ನಲ್ಲದೆ ಸೋಮಲು ಆನೆಗೆ ಸರ್ಜರಿ ಆಗ್ತಾನೆ ಕಾರಿಗೆ ಕಟ ಮಾಡ್ದೇರು ಸ್ಟಿಚ್ ಮಾಡ್ದೇರು ಪೈಡುಂಬು ಪಾಂಡ ಉಂಡು ಪಾಂಡು ಗೋಲು ಕಿಂಗ್ ಕಾಂಗ್ ಕಿಂಗ್ ಕಾಂಗ್ ಅಲ್ಲ ಪೋಯ್ ನಮ್ಮ ದುಂಪೈ ಅದು ಕೆಬಿಲ ಮೂವ್ ಒಂದು ತುಲಾಗೆ ಪೋಯ್ ನಮ್ಮ ದುಂಪೈ ಬೇಗ ಕಾಣ್ತಿ ಫುಲ್ ಸೊ ಶ್ರೀಯಂತ ಹೋಲಿ ಶ್ರೀಯ ಹೋಲ್ಕುಳ್ಳಲ್ಲಿ ಕಾಪಡಲ್ಲಿ ಸೊ ಮುಲ್ಪಡ್ದವರ ಪಿದೆ ಪೋಯಿ ತೂಕ No. I given you 200 rupees. You should spend. I'm not giving you single rupees. Today batta 100 rupees worth ittiji. Nal meen ittila ante. Adu yakanda valla meen ulay ಮಾಡ್ತಿರ್ತಾರೆ. So ನಾನು ಪಡೆದು ದುಂಪೈ. ಸೊ ಮೂಲ್ತೋಲಿ ಟ್ವಿಸ್ಟರ್ ಬಟಾಟೆ ಬೆಕ್ಕದರ ಇದ್ದರ ಗೊತ್ತುಂಟು ಅಂಚನಂಡು ಕೆಲವಿಟ್ಟು ಬೂಸ್ಲವ ಇದ್ದನು ಇದೆಲ್ಲ ತಿನ್ನೋಡ ನಮ್ಮ ಕಾಸ್ಕೊಂಡು ನಮ್ಮ ನೆಂಚ ಪಂಡ ಒಂಜಿ 100 rupees ಬೆಂಡ್ರೆ ಇವನ್ ಏತ್ ಪಂಗ ಉಂಡು ಪಂಡ ಅವು ಬೆಂಪಿನಾಕ್ಲೆ ಗೊತ್ತು ಇವನ್ ಒಂಜಿ 4 ಜನ ಒಂಜಿ 4-5 ಜನ ಫ್ಯಾಮಿಲಿ ಪೋಪಿನ 500 rupees ಪೋಪುನು ಬಟ್ ಅಂಚಿನ ದಾಲ ಇತ್ತಜಿ ಎನ್ನ ನೀನು ಹಾನೆಸ್ಟ್ ರಿವ್ಯೂ ಕೊರೊಂದಿಲ್ಲ ಬಟ್ ಬಾಕಿ ದಕ್ಲೆಗ್ ಬೇಜಾರಲ್ಲ ಅವು ಪಣ ಒರಿಯರಿನ ಮೆಂಟಲಿಟಿ ಯಾಕ್ಲೆಗ್ ಇಷ್ಟ ಅಂಡ ಅವು ಬಟ್ ಅಂಚಿನ ದಾಲ ಇಜ್ಜಿ ಉಲಾಯಿಡು ತೂಪಿನ ಅಂಚಿನ ಸೊ ಕನ್ಸ್ಯೂಮರ್ ಫೇರ್ ಅದಿತ್ತ ನಮ್ಮ ಒಂದೇ ಫೋನ್ ಇತ್ತ ಕುದ್ರೋಳಿಗೆ ಅಂಚನೆ ಮೂಲು ಡ್ರ್ಯಾಗನ್ ಫ್ರೂಟ್ ಇತ್ತು ಆರ್ಗ್ಯಾನಿಕ್ದ ಸೊ ನಾನು ಕೇಂದ್ರ ಇನ್ನೊಂದು ಎಲ್ಲಿ ಕ್ಲಿಪ್ಪೆಲ್ಲ ಪಾಡ್ದೆ ಆಲ್ರೆಡಿ ಸೊ ಮುಲ್ಪಡ್ದು ಡ್ರ್ಯಾಗನ್ ಫ್ರೂಟ್ ಇತ್ತು ನಾನು ಸೀದಾ ಕುದ್ರೋಳಿ ಪೋಯ್ ಆರ್ಗ್ಯಾನಿಕ್ ಡ್ರ್ಯಾಗನ್ ಫ್ರೂಟ್ ಅದ್ರಲ್ಲಿ ಜಾಸ್ತಿ ಕೊಡ್ಚೆ ಅಂಕಲ್ ಒಂದು ಮೂಜಿ ಪೀಸ್ ಹಾಫ್ kg ಬರ್ಪುಣ 600 ಬೇತ ಟೈಮ್ ಇಡೋ ಹೋಲ್ತಿಕ್ಕೋರ ಅಂಕಲ್ ನಿಗುಲು ಅರ್ಥ ಮುಲ್ಪ ಟೈಮಿಂಗ್ ಏಪಲ್ಲ ಬೈಯಾಡ್ ಅದೇ ಇಡಬೆಲ್ಲಗೆ ರೋಡ್ ಹಿಡ್ದು ಇದು ಪತನ್ ಕ್ಯಾಶ್ ಕೊಟ್ಬಂತು ಸೊ ಮಾತ ರೌಂಡ್ ಆಂಡ್ ಇತ್ತನಿಗೆ ಗೊತ್ತು ನೆಕ್ಸ್ಟ್ ರೌಂಡ್ಸ್ ಓಡೆಗಂದು ಸೊ ಡ್ರ್ಯಾಗನ್ ಫ್ರೂಟ್ ಒಂದು ಅಂಚನೆ ಇನ್ನಿತ ಈ ವಿಡಿಯೋ ನೆಡೆಗೆ ಏನು ಮಾಡ್ತದಿಲ್ಲ ಇಂಥ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಣ್ಣ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಅನ್ನೋದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೊ ನೆಕ್ಸ್ಟ್ ವಿಡಿಯೋ ಅಡೆ ಮುಟ್ಟ ಟೇಕ್ ಕೇರ್ ಬೈ ಬೈ ಸಿ ಯಾ